ಹದಿನಾರು ಹದಿಮೂರು ಹದಿನಾಲ್ಕು ಹದಿನೈದು ಹದಿನಾರು ದನಿ ಓ ದನಿ ಏರ್ ಮರ ರಕ್ಕಸೆ ದನಿ ಜರ ಉಲ್ಲೇರು ಒರ ಲೆಪ್ಪಲಿ ದನಿ ಲೆಪ್ಪರು ಮತ್ತೆ ಮಸ ನಡು ಪೂರ್ಣ ಕರೆಂಜಾಬ್ನೆ ಕುಲ್ಲಿ ಇರೇನೋಲ್ಲ ತೂತೈತಿ ತೂಪುನ ಓಲಿ ಯಾಣ ಮಣಿ ಕಾಕಾಜಿ ಪ್ರಿಂಟ್ ಕೊರ್ತುನತ ಇರ್ನ ಸಾವ್ದ ಚಕ್ಕಿ ಎನ್ನ ಸಾವತ್ತಿ ಎನ್ನ ಅಜ್ಜಿರ್ನ ಅಜ್ಜೇರ್ನ ಆತು ನಾವು ನಿಮ್ಮನೆ ಸಾವ್ದ ಕಾಕ ಜಾತನೆ ಚಕ್ಕಿ ಎನ್ನ ಸಾವತ್ತು ಇರ್ನ ಅಜ್ಜೇರ್ನ ಆತನೆ ಆತನ ದನಿ ಪಚಾರು ಪುಣ ಏನೇ ಸೈತನೆ ಕುಲ್ಲ ಮಾರ ರವಿವಾರ ದೂರಿಗೆ ನಿನ್ನ ಪಯಣ ಹೇಳಲಾಗದ ಎಂಚಿ ಸಾವ್ದ ಕಾಕಾಜಿ ಎಂದು ದಾಯ್ತಂಡೆ ಅದು ಕಾಕಾಜಿ ಸಾವುದನೆತ ಬರ್ತಾನೆ. ಸರ್ ನಮಸ್ತೆ. ನಮಸ್ತೆ ಸರ್ ಇರ್ನ ಪುದರ್ ರಾಹುಲ್. ಇರು ಫ್ರೆಂಡ್ಶಿಪ್ ದ ಬಗ್ಗೆ ದಾದ ಪನ್ಪರ. ಸರ್ ಫ್ರೆಂಡ್ಶಿಪ್ ಪಂಡ ಒಂಜಿ ಬಾರಿ ಎಡ್ಡೆ ಸಂಬಂಧ ಸರ್. ಎಂಕೊಂಜಿ ಫ್ರೆಂಡ್ ಉಲ್ಲಿ ಎನ್ನ ಜೂವದ ಗಂಟೆ ಬಾರಿ ಎಡ್ಡೆ ರಿಲೇಶನ್ಶಿಪ್ ಎಂಕ್ಲು ನಾವು ಒಂಜಿ ಆಪತ್ಕಾಲಗ ಬೊಡಾಪ್ನಾಯನೆ ಫ್ರೆಂಡ್ ಅಂಚ ನೇರಾಗ ಒಂಜಿ ಟಾಸ್ಕ್ ಕೊರ್ಪೆ ಇರ್ನ ಫ್ರೆಂಡ್ ಕಾಲ್ ಮಂತದ ಇರೋ 500 ರೂಪಾಯಿ ನೋಡು ಆತೇನಾ ಅವು ಹಲೋ ರಾಸ ಕೋಲ್ಪಲ್ಲ ಚ ಅತ್ ಅವು ಸೈಯಡ್ ಇಂಕೊಂಚ 500 ರೂಪಾಯಿ ಅರ್ಜೆಂಟ್ ಉಂಟು. 500 ರೂಪಾಯಿ ಕಕ್ಕುಸು ಬೋರ್ 500 ರೂಪಾಯಿ ಮುಲ್ಲ ನಟ್ಟದು ಬರ್ತದೆ ಮೂಜಿಗ ಅಸಯ ಸುರೂಕು ಮಾಡಿದೆ ತೋ ನಾನು ನೂದುಕೋರು ಅವಕ್ಕ ಕೆಟ್ಟ ನನೇ ನೀವು ಏನು ಅತ್ಯ ಓ ರಾಜೇಶ ಐ ಮನುಷ್ಯುಲ್ಲೇತ ಮಲ್ಲ ಕುರೆಪ್ಪಟ್ಟು ಮಾರ 1 ರೂಪಾಯಿ ಖರ್ಚು ಮಲ್ಪುಜಿ ಎಂದು ಹೆಕ್ ಹ್ಯಾನ್ ಅಂಚಿದ್ನ ಕುರೆಪ್ಪಟ್ಟು ಈ ಜಗತ್ತು ರಿಪೇರ್ ಮಧ್ಯಾಹ್ನ ಪಪ್ಸು ತಿನ್ಪುನ ಮಾರೆ ಒಣಸು ಸಮ್ಮತ ಮಲ್ಪುಜಿ ಬುಕ್ಕಿಂಗ್ ದಾಗೆ ಆನ ಫ್ರೆಂಡ್ಶಿಪ್ ಮಲ್ತೊಂದೆ ಆತನ ಮಾರೆ ಕುರ್ತೆಲ ವೈವಟ್ಟು ಮಾರೆ ಎದುರುಡು ಮಾತ್ರ ಯಾನ್ ಎಡ್ಡೆ ಪಿರಾಡು ಪುರಾಣಿಗೆ ನಿಪುಜಾನು ದಾನೆ ಬಣ್ಣಂಗೆ. ಹಲೋ ಮನುಷ್ಯ ಕೇಂಡನ ಇತ್ತೆ ಗೊತ್ತಾ ನೀ ಪಿರಾಡ್ ದೇರ್ ಬಾತೇರ್ನ ಅಂದೆ ಬಾರಿ ಎಂಕ ಪನೊಂದು ಇತ್ತೆ ಗೊತ್ತಾಂಡ ಐಕೆ ಬಂದೆ ಒಟ್ರಾಸಿ ಬಾತೇರ್ನಂತ ಕರೆಕ್ಟ್ ತೂದು ಬಾತೇರ್ ಒಂದೇ ತಟ್ಟೆಲ್ ಅನ್ನ ತಿಂದು ಮೂರ್ತ ಇರ್ತಾರೋ ಅಬ್ಬಾ ಯಾಮಂಜಿ ಬದಿಕೆ ಮನಿಪಂದ ಎತ್ತನೆ ಟಾಂಡು ಈ ಜನ ಮುಕ್ಕು ಸೇರಿದು ಮುಕ್ಕು ತಿಂತೀವ್ರಿ. ಎಂಚಾ ಪುಂಡಿ ಇತ್ತ ಬಾಡಿಗೆ ಪೂರ ತೊಂದರೆ ಇದ್ದಿದ್ದಾನಿ ಆಪುಡು ಇತ್ತ ಮರಿಯಲ್ಲದಾ ಬಾಡಿಗೆಲಂತ ಕಮ್ಮಿ ತೋಜುಡು ಬಾರಿ ಬಂಗ ಎಂಚ ಭಯನ ಒಂಜಿ 2,000 ಅಂಡ್ರ ಆಪುನ ಆಪುಡು ಅಂಚಿ 1-2 ಅಂಚಿ ಆಪುಡು ಕಾಸಿತ್ತೆ ಪಿಂಕ ಬುಜಿನ ರಮಣಿ ಅಂದು ಕೊರ್ಪೆರ ಬಾಡಿಗೆ ಕೊರ್ಪೇರು ದೇವ್ರೆ ಇಮೇನಂಜಿ ಕಿರಿಕಿರಿ ಇಂಬಿಯೋ ರಜಾತದು ಎಂಡ ತಿಂಬಿಯೋ ಕೊರ್ಪೆನೆ ಜನ ದೇವರಿಗೆ ಓ ಅಣ್ಣ ಉಂತಲೆ ಮುಲೆ ಮುಲೆ ಬತ್ತಲು ಏತಣ್ಣ ಎಲ್ಪ ರೂಪಾಯಿ ಅನ್ನ 4 ರೂಪಾಯಿ ಎಂಚಿನ ಮಾರೆ ಮುಲ್ಪಡ್ದಿದ್ದೆ ಅವು ಮುಲ್ಪ ಇಡೆ ಆತೆ ಮಿನಿಮಮ್ ಆತೆ ಏರ್ ಬರ್ತಲ್ಲ 4 ರೂಪಾಯಿ ಒಬ್ಬ ದೇವರ ಎಂಕ್ಲೊಂಜಿ ರಿಕ್ಷಾದ ತೊಂಡಾವ ಅಂತ ಎಂಚಿನ ದೇ ಅತಿ ಇತ್ತೆ ಹೊಸತ್ತು ರಿಕ್ಷಾಗೆ ಏತಾಪುಂಡು ಇತ್ತೆ ಕಾಸು ಕೊರಿಯಾರತ್ತ ಪೋಲೆ ಇರೇ ಪೇರ್ ವತ್ನಾರೆಗ್ ಪೆತ್ತದ ಬೇರೆದೆ ಮಾರ್ಲೆ ಮುನ್ ಬೋಲ್ तेरे पीछे जिंदगी सरकस हो गई सारी